ನಮ್ಮ ಗ್ರಾಮಡೆ ವೈಭವಡೆ ರಾಜ್ಯಭಾರ ಮಲ್ಪುಂಚಿತ್ತಿನ ಒಡೆ ನರಸಿಂಹದೇವರನ ಪಾದವು ತರೆತಕ್ಕ ಒಂದು ಭೂಮಿಗಾಧಿಪತಿ ವಜ್ರದ ಅರಮನೆಟ್ಟು ವಶಾಯಿನ ನಾಗಬ್ರಹ್ಮ ದೇವರನ ಚಿತ್ತನು ತೆನವರಿಕೆ ಡಿಪೋಂದು ನಿಧಿ ಬಂಟೆರು ಇನವುಲ್ಲ ಪುರುಷರು ಕಲಿಯುಗದ ಕಾಣಿಕ ಸತ್ಯಲು ಬೆರ್ಮೇರ್ ವೈದ್ಯರ್ಲೆನ ಸೂರ್ಯದ ಮನೆತ ಧರ್ಮನು ನಮ್ಮ ರಾಜ್ಯಡೆ ರಾಜ್ಯಭಾರಗೆ ಎದುಕೊಂಡ ಪಂಚುಮಾದಿ ಬಂಟೆ ದೈವ ಪಿಲ್ಚಂಡಿ ಬಂಟನ ಒಲವನ್ನು ತುಂಬತ್ತದಿ ಒಂದು ಅಪ್ಪೆ ಸಾರಾಜುಮಾದಿ ಬಂಟಕ ತರೆ ತಗ್ಗಾದ ಬೇರೆ ಬಗ್ಗಾದ ಮಂಚಿನ ಪ್ರಾರ್ಥನೆ ಸ್ವಾಮಿ ಸಾರಾಜುಮಾದಿ ಬಂಟ ಕಾಲೋಡು ಧರ್ಮನೆ ಅಧರ್ಮಾಪುಡು ಅಧರ್ಮನೆ ತರೆದೆರ್ತ ತಾಂಡವಾಡು ದುರುಳಧೂಮ್ ರಾಕ್ಷಸನ ಒದೆಕು ಓಡಾದು ಧೂಮೊಡೆ ಉದ್ಭವ ಬತ್ತಕ್ಕ ಧೂಮಾವತಿ ಬಂಪಿನ ಪುಣ್ಯ ಪುದರನೆ ಪಡೆತೊಂದು ಮೂವೇರು ಮೂರ್ತಿಲ್ನ ಮನನ ಮೆಚ್ಚೊಂದು ಆಳುತ್ತ ತರ ಗೇಣುತ್ತ ಮಿರ ನಾಲೈ ನಿಡಿಯಡ ಗಾವುದ್ದೋಗು ಬಂಪಿನ ಕಟ್ಟನ್ನು ಪಡೆತೊಂದು ತೀರ್ಥ ಭೂಮಂಡಲ ಪಂಚವರ್ಣದ ಮಣ್ಣು ನಾಗೆತ್ತಿನ ನಡೆಕು ಜತ್ತು ಬತ್ತಿಂಚಿತ್ತಿನ ಸತ್ಯ ಮಾತ್ರದ ಕಲೆ ಮೂಡಾಯ್ಡು ಜಂತ್ರೊಟ್ಟು ಪಡ್ಡಾಯ್ಡು ಪಡ್ರೆತಾನ ಬಡಕಾಯ್ಡು ಸಾಂತೂರ ಚಾವಡಿ ತೆನ್ಕಾಯ್ಡು ಬೈಲಬುಡುನು ಮಾಯ ನಿರ್ಧಾರ ಬುದ್ಧಿ ಪೋಂದು ಸಾರಾಳದ ಕಟ್ಟಡು ಅಧಿಕಾರನು ಪಡೆತೊಂದು ಸಾರಾಜುಮಾದಿ ಪಂಚಿನ ಅಧಿಕಾರನು ಪಡೆತೊಂದು ಜಾಗೃತ ತಾವು ಮಾಯನೆ ಪ್ರಬಾಲೋಗು ಬರ್ಪಿಂಚಿತ್ತಿನ ಪುರ್ತು ಉನ್ನೊಂಜಿ ಪಾಪದ ಕುಲಕೋಟಿ ಕುಟುಂಬದ ತನುಮದ್ಯೋಗು ವಾರಾಣಿ ಕಾಲಡು ಆಂಕಾರದ ಮಣ್ಣುಗು ಜೇಂಕಾರದ ದೈವ ದಡಿತನದ ಮಣ್ಣುಗು ನುಡಿತನದ ದೈವ ಅದು ಬಲತ ಕಾರ್ದಿದು ಪೊಗ್ಗುದನ ಪಂಡ್ರಸಾಧ್ಯ ಆ ನಿಟ್ಟು ಇನಿವರ ಮುಟ್ಟ ಆಗ ಭೋಗ ಪಂಚ ಪರ್ವಲೆನು ವಿಧಿ ತಪ್ಪಂದ ವಿಧಿಟ್ ಮಾಯದ ಬಂಡಾರಗು ಸಂದಾಯಿತ ಸಂಸಾರ ಮತ್ತೊಂದು ಬತ್ತಿನ ಸಂತೋಷಡು ಶ್ರೀಕಾರ ಮತ್ತೊಂದು ಬತ್ತಿನ ಸತ್ಯ ಮಾತ್ರದ ಕಲೆ ನಿನ್ನವು ಇನಿತಾತ ದಿನಕ್ಕೂ ನಂಬಿ ಸತ್ಯನು ತಾವುರ್ದು ರಾಜಸ್ಥಾನಗೂ ಲೆಕ್ಕದು ಗಿಂಡೆಡು ಪೇರು ಬಂಡಿಡು ಬಲಿನೇ ಕೊಡ್ದು ಸತ್ಯದ ನುಡಿಲ ಸಾಯದ ಗಂಧಲ ಪಡೆಪಡುವುದು ಸಂಸಾರ ಅಪೇಕ್ಷೆ ಬಿಡಿಯರು ஒரு வாரடோ ಧರ್ಮದೈವ ಮೂಲಭೂತ ಮೈತಂದಾಯಿ ರಾಜ್ಯದ ಕೊಳಕು ಜತ್ತಿ ಸಂಸಾರದ ಪಾಲಗು ಯಾನುಲ್ಲಾನ್ ಪಿನ ಎದ ತಟ್ಟದು ಭಾಷೆ ಕೊರ್ದು ಕೊರ್ನೆಂಚಿತ್ತಿನ ಗಿಂಡದ ಪೇರಡು ಮಾಯ ಸಂತೋಷ ಉಂಡೆ ಅವು ತಪ್ಪುಂಚಿತ್ತಿನ ಹೊರತು ಸಂಸಾರದ ಭಕ್ತಿದ ಸತ್ಯಲು ನಿಗಲು ಅಂಗಾಂಗನ ಮೆಚ್ಚಿ ಗಗ್ಗಾರ್ಧನೆ ಮಗು ಅಪೇಕ್ಷಣೆ ಪಡೆಯರು ಆ ಗಗ್ಗಾರ್ಧನೆ ಮಾಡು ಆನೆದಾಂಕಾರ ಕುದುರದ ನುರ್ಕು ನವಿಲ ನರ್ತನೋಡ ಉಂಡರು ಈ ಪೊರ್ತುದ ಗಳಿಗೆಡು ಅಗ್ನಿಡು ಗುಡ್ನಂಚಿತ್ತಿನ ಆಕಲೆ ಅಗ್ನೇಶ್ವರಿನೇ ಧಾರಣೆ ಮಲ್ಕೊಂಡು ಜೋಗಧಾರಣೆಗೆ ಬರ್ಕಿಂಚಿತ್ತಿನ ಪೊರ್ತು ಕಾಲಡು ಈ ನಡೆಟ್ಟು ಸಂಸಾರದ ಹಿರಿಯರೇ ಕೊರ್ನೆಂಚಿತ್ತಿನ ಭಾಷೆ ವಾ ಪೊರ್ತೆ ಅವಡು ವಾ ವೇಲಿನ ಅವಡು ವಾ ಗಲಿಗಿನ ಅವಡು ಪತ್ತುದು ಸ್ವಾಮಿ ಸಾರಾಜುಮಾದಿ ಮಲ್ಪಿನ ಪ್ರಾರ್ಥನೆ ಮಲ್ಪೋರ ಪ್ರಾರ್ಥನೆಗೆ ಮಾಯದೆಂಗಂದ ಮಾನವೆಚ್ಚಿಡು ಬರ್ಪ ಪತ್ತು ಕುಡ್ದ ಪತ್ತೆಸಲು ಪುರ್ಪ ಬಸದ ರಾಜ್ಯದ ಗಳಜಪ್ಪುಲೇ ನಿಗಲ್ಲ